ಪೊಲೀಸರನ್ನ ಮಿತ್ತೆ ದಾಳಿ ಮಲ್ಪುನ ವಿಡಿಯೋ ವೈರಲ್ ಆತಂಡು. ಸೆಪ್ಟೆಂಬರ್ 1ಕ್ಕೆ ಕುಡ್ಲದ ಕದರಿ ಪೊಲೀಸ್ ಠಾಣೆಡು ಈ ಘಟನೆ ನಡೆತದುಂಡು. ಜವಂದಿ ಹೊರ್ತಿನ 4 ಪೊಣ್ಣು ಪೊಲೀಸರು ನಿಯಂತ್ರಣ ಮಲ್ಪುನ ಪೊರ್ತುಗು ಪೊಲೀಸ್ ಸಿಬ್ಬಂದಿನ ಮಿತ್ತು ಹಲ್ಲೆಗೆ ಪ್ರಯತ್ನ ಮಲ್ತೇರು. ಈ ವೈರಲ್ ವಿಡಿಯೋದ ಬಗ್ಗೆ ಉದ್ಧರಿಸೈನ ಕುಡ್ಲ ಪೊಲೀಸ್ ಕಮಿಷನರ್ ಆಯ್ನ ಅನುಪಮ್ ಅಗರ್ವಾಲ್ ಸೆಪ್ಟೆಂಬರ್ 1 ಕಾಂಡೆ ಆಜಿ ಐವಗು ಪಂಪ್ವೆಲ್ದ ಗಣೇಶ್ ಮೆಡಿಕಲ್ಡು ಈ ಪೊಣ್ಣು ಅಸಾಮಾನ್ಯ ಬೊಕ್ಕ ಆಕ್ರಮಣಕಾರಿನ ಮುನ್ನೆಡು ವರ್ತನೆ ಮಲ್ತುಂದಿತ್ತಲು. ಉಂದಿನ ತೂಯಿನ ಅಬಕಾರಿ ಇಲಾಖೆದ ಅಧಿಕಾರಿ ಒರಿಯಾರು ಮಾದಕ ದ್ರವ್ಯದ ಬಗ್ಗೆ ಅನುಮಾನ ಮಲ್ತೇರು. ಅಂಚಾದು ಆ ಪೊಣ್ಣನು ವೈದ್ಯಕೀಯ ತಪಾಸಣೆಗಳು ತಂದು ಪೋಯರಾನಾಗ ಹಲ್ಲೆದ ಯತ್ನ ಆತಂಡು. ಒಂದು ಆಯ್ಬೊಕ್ಕ ಕದ್ರಿ ಪೊಲೀಸರನ್ನ ಸಹಾಯ ಹಿಡ್ದು ಅಬಕಾರಿ ಅಧಿಕಾರಿನ ಠಾಣೆಗಲ್ಲಿ ತಂದು ಬತ್ತೇರು. ಈ ಪೊರ್ತುಗು ಪೊಲೀಸ್ ಸಿಬ್ಬಂದಿಗೂ ಹಾಕಿರೋ ಪ್ರಯತ್ನ ಮಲ್ತೇರು. ಬೊಕ್ಕ ಮಹಿಳಾ ಸಿಬ್ಬಂದಿಲನ ಸಹಾಯ ಹಿಡ್ದು ಪೊಣ್ಣನ ವೈದ್ಯಕೀಯ ತಪಾಸಣೆ ನಡೆತದುಂಡು. ಆಂಡ ತಪಾಸಣೆತ ಪರೀಕ್ಷೆ ನೆಗೆಟಿವ್ ಬೈದುಂಡು. ಇತ್ತ ಆ ಪೊಣ್ಣನ ಸಂಗತಿ ಅಲೆನ ಅಪ್ಪೆ ಅಮ್ಮೇರಿಗೆ ತಿರಿಪದ. ಸದ್ಯಗೂ ಆಸ್ಪತ್ರೆಡು ಚಿಕಿತ್ಸೆ ನಡತೊಂದುಂಡು. ಈ ಪೊಣ್ಣಗೂ ಮಾನಸಿಕ ತಾಪತ್ರೆ ಉಂಡು ಪಂಡದು ತಿರಿಪಾಯರು.